ವೆಲ್ಕಮ್ ಬ್ಯಾಕ್ ಅವರ್ ಯೂಟ್ಯೂಬ್ ಚಾನಲ್. ಇನ್ನು ನಾನು ಪುಲ್ಕ ಮಲ್ತೊಂದುಲ್ಲೆ ಮೊರನೆಗೆ ಟ್ರೈ ಮಲ್ಪೆರ ಪೋಯಿನ ಪುಲ್ಕ ಅವು ಕೈದು ರಂಡದ ಪಂಡ ಅರಿನ ಅಪ್ಪಗನೆ ಪಾಡ್ದನು ಪಂಡ ಇತ್ತೆ ಪುಲ್ಕ ಮಲ್ಪಾಂಡ ಇತ್ತೆ ಅರಿ ಪಾಡ್ದನು ಅವನ ಹಿಡ್ದು ಒಂಜಿ ಮೂಜಿ ಗಂಟೆ ತುಂಬೆ ಪಾಡಾಂಡು ಇಂಚ ಅವು ಇಂತೆ ಮಿಕ್ಸಿ ಪಾಡ್ನಾಗ ಗ್ರೈಂಡ್ ಒಂದಿಚ್ಚಾಂಡು ಅಂಚ ಅವು ಕೈದು ರಂಡು ಅಂಚ ಇನ್ನು ಪಿರ ಮಲ್ತೊಂದುಲ್ಲೆ ಅಪ್ಪ ಕೊಂಚ ವೀಡಿಯೋ ಮಲ್ತಿತ್ತ ಅವೇನು ಪಾಡ್ದೆ ನೆಕ್ಸ್ಟ್ ಪಂಡ ಗುಜ್ಜೆ ಪುರ ತೊರ್ಲುನ ಆ ಜೋಕುಲು ಪುರ ಇತ್ತ ಅಪ್ಪಗ ಮಲ್ತನ ಇತ್ತೆ ನಮ್ಮ ಪಿರ ಟ್ರೈ ಮಲ್ತೊಂದಿಲ್ಲ ಅಪ್ಪ ಸಕ್ಸಸ್ ದಿಜ್ಜಾಂಡು ಅಂಚ ಅರಿ ದುಂಬೆ ಪಾಡ್ದ ಪಂಡ ಒಂಜಿ ಮೂಜಿ ಗಂಟೆ ದುಂಬೆ ಅಂಚಿತ್ತೆ ಮಲ್ತೊಂದಿಲ್ಲ ಪುಲ್ಕ ಮಲ್ತೊಂದಿಲ್ಲ ಇಂಚ ಮಲ್ತೊಂದುಕ್ಕ ನಿಕ್ಲ ಟ್ರೈ ಮಲ್ಪಿ 2000 years later. Flashback. Hi. ಇನ್ನೆಂಗ್ಲು ಪೆಲಕ್ಕಾಯ್ತು ಒಂಜಿ ತಿಂಡಿ ಮಲ್ತೊಂದಲ್ಲ ತಿಂಡಿ ನೀವು ಗೊತ್ತೇ ಜೋ ತಿಂಡಿದ್ದು ಪೆಲಕ್ಕಾಯಿ ಬರ್ಕೆ ಪೆಲಕ್ಕಾಯ್ತ ಪುಲ್ಕ ಮಲ್ತೊಂದಲ್ಲ ಚಪ್ಪಲ್ ತೊಜಿಪಾದೆ ಸಾರಿ ಆಯ್ ಮುರಾನಿ ಚಪ್ಪಲ್ ತೊಜಿಪಾದೆ ಕಾರಡ್ ಐಕ ಸಾರಿ ಚಪ್ಪಲ್ ಇಡರಗೆಮ್ಮೆ ಇಂಬೇನ ಬೊಕ್ಕೊಂಬೇನ ಸ್ಯಾಟರ್ಡೆ ಬರ್ಡೇ ಉಂಡು ಇಡರಗೆ ಯಾನ್ ಗಿಫ್ಟ್ ಇದೆ ತಂದೆ ಬಲ ಇಂಬೇನ ಸ್ಯಾಟರ್ಡೆ ಬರ್ಡೇ ಗಮ್ಮತ್ತುಂಡು ಇದು ನಂಬರ್ ಡೈದ ಬರ್ಬೇಕು ಇಂದೇತು ನೀಲ ನಿಪ್ಪುನು ಮತ್ತೆ ಬನ ಇನ್ನ ಬರ್ಡೇ ಸ್ಯಾಟರ್ಡೆ ಲಂಜಿ ಮತ್ತೆ ಸತ್ತನೆ ಗಮ್ಮತ್ತುಂಡ ರಿಟರ್ನ್ ಗಿಫ್ಟ್ ಕೊರೋಡು ಬಲೆ ರೇಟ್ ಕಟ್ಟ ಅಂತಿದ್ದೆ ದೊಡ್ಡ ಆಯ್ತಾ ಸರಿ ಟೆನ್ಷನ್ ಓಪನ್ ಅನ್ಕ್ಲಿಗರ ತುಳುವನಾರಿಗೆ ಮಲ್ಲಿಗೆ ರೊಕ್ಕ ಇದ ಪುಲ್ಕ ಇದು ಹೇಗೆ ಕೊಂಡಾರೆ ಏನೇಗೆ ಸುದಿರುದು ಪಲ್ಲ ಪನಂಬೆ ಈ ಪಾರಿ ಪಾತ್ರ ಪನ ಇತ್ತ ಮಾಮೂಲು ಕೊಂಡಾರೆ ಅನ್ಬೆ ಮಾಮೂಲು ಆಸ್ಪತ್ರೆಗೆ ಸಿಸ್ಟರ್ ನಕ್ರೆ ಏನ ಸಿಸ್ಟರ್ ಇರೋ ಇಂಗ್ಲಿಷ್ ಅಪ್ಪ ಗೊತ್ತಾಯ್ನಿ ಆಯ್ತಾಯ್ತು ಇತ್ತನೆ ಸಮರ್ಥ ಎನ್ನ ಡ್ರೆಸ್ ಸ್ವಲ್ಪ ದಿಪ್ಪ ಇಡಿದು ಎಲ್ಲ ಪಡ್ದಿಕ್ಕ ನಾನು ನಡೆ ಆಡೋದು ಆಯ್ತು ಮೀ ಫನ್ನಿ ನೇಮ್ಸ್ ಮಂತ್ ಪಂದ ಮಂచి పని మేము అనుకునేది పని కామెడీ రన్నింగ్ అనుకునేది నేను బర్త్డే ఫోటో నా ఆప్షన్ అంటే అయ్యమ్మ కారు తాగదు ఓండి చెడ్డ పర్లేదు తచ్చినట్టు ಆಯ್ತಂಬಿ ಅದು ಶುರು ಆಗ್ನು ಪರ್ಲು ಜಾಸ್ತಿ ಹಾಲಾವು ಮತ್ತೆ ಕೋಡೆನೆ ಆಯ್ತು ಡೈಲಾಗ್ ಪನೋಡು ಪನಂಬೆ ಆಯ್ತು ಡೈಲಾಗ್ ಇಂಚ ವಯಸ್ಸೆ ಮಸಂಗ ಅಂಚ ಇಂಚ ಪನೋಡು ಬೇಗ ಅಲ್ಲ ವಯಸ್ಸೆ अबे हाथ पे चपरी है तेरे गाड़ी गई है गंदा कर दिया ಸಮರ್ಥ ಫುಲ್ ಸೈಡ್ ವಿಡಿಯೋ ತಂದು ಬೆಳಕಾಯಿನ ఒక అಲ್ಪ కాలపై చెత్త ఉందిలే సో కుదేసులే కెమెరా చూంది
ಪಲಕಾಯಿ ಊರೊಂದು ಕಾಲಪ್ಪ ಪೂರಂಚೆನ ಇಂಚಿದ ಚೂರು ಪರ್ಲು ಕಮ್ಮಿ ಈ ನೆಟ್ ಉಂಡಕ ಕಣ್ಣೆ ಪಚ್ಚಿನ ಉಂಟು ನೆಟ್ ಒಂದು ಮಸ್ತ್ ಟೇಸ್ಟ್ ಇತ್ತು ವಿಡಿಯೋ ಉಂಟಾ ನೆಕ್ಲ ಫೋಕಸ್ ಮಾಡ್ಕೊ ಪಂದು ಜಾಸ್ತಿ ಪಲ್ಲೆ ಇದೆ ಈ ದಪ್ಪ ಉಂಟು ಬೊಕ್ಕ ಎಂತು ಮತ್ತೊಂದು ಅವರು ಪದನು ಗಟ್ಟಿ ಪದನು ತಿರ್ತರ ನೋಡು ಇಂತ ಬೆಲ್ಲಕಾಯಿ ಪಾಡು ಬೇರೆ ಇತ್ತೆ ಬೆಲ್ಲಕಾಯಿ ಪಾಡು ಒಂದಿಲ್ಲೇರೆ तुला विकेट येत पण तुझा पो स्कोर तुझा पो ಏತು ಬೊಕ್ಕ ನಡೆ ಬೊಕ್ಕ ತೂಪ ಅಂತಲೇ ಇತ್ತೆ ಇತ್ತೆ ಪೋ ಬರ ತುದಲ ಬೇಗ ಒಂದಿ ಗಳಿಗೆ ಎಲ್ಲ ಅಲ್ಪ ಬಬ್ಬೆ ಬಾಡಿ ರೈಟ್ ಓಲೆ ಇಂದೆ ಕೋಪ ಅನ್ಕೊಂಡಿಂದ ಅಬ್ಬ ಒಂದೇ ಅಂತಲೇ ಮುಲ್ಪ ಪೊಲನ್ ತಯಾರಿ ಉಂಡು ಪೊಲನ್ ತಯಾರಿನ ಮಿಕ್ಸಿಗೆ ಪಾಡ್ಗ ಒಂದು ಇನಿ ಮಲ್ತನ ವಿಡಿಯೋ ಒಂದು ಇನಿ ಇತ್ತ ಸಕ್ಸಸ್ ಆತನ ಮೊರನ್ ಸಕ್ಸಸ್ ಆದ ಇಜ್ಜಂಡು ನೆಕ್ ನಮ್ಮ ಆರಿ ಬಚ್ಚಿರಿ ఒక ಚೂರು ಬೆರಗ ఒక తారై పడంద ఒక ಚೂರು ಉಪ್ಪುಲ ಪಾಡ್ದ ಬೊಕ್ಕನಿಕ್ಕ ಕಾಯಿ ಮುಂಚಿ ಶುಂಠಿ ಬೊಕ್ಕ ಬೋಡನ ತಾರಾಯಿ ಪಾಡ್ನೊಲಿ ಬೊಕ್ಕ ಕಟ್ ಮಲ್ತನ ಬೇವ್ರ ಸೊಪ್ಪುಲ ಪಾಡೋಡು
ಎಣ್ಣೆ ಕಾಯ್ದುಂಡು ಇತ್ತು ನಮ್ಮ ಕಡೆ ಇತ್ತನ ಬಂದನು ಎಣ್ಣೆಗೆ ಪಾಡ್ಗ ಕೆಲದಕ್ಕಲು ಉಂಡೆ ಇಲ್ಲೇ ಮಲ್ಪಿರು ಯಾನಟೆ ಉಂಡೆ ಮಲ್ಲ ಮಲ್ದೆ pelakkai koina panda pach burja ಎಲ್ಲಾನು ಕೊಯ್ನಾಗ ಸ್ವಲ್ಪ ಕತ್ತ ಇಂಚೆ ಆತಂದೆ ಗೊತ್ತಾಗ್ತದೆ ಪನ್ನಂತೆ